ಹಾಯ್ ಮಾತೆರೆಗ್ಲಾ ಗುಡ್ ಮಾರ್ನಿಂಗ್. ಪೂರ ಎಂಚೊಲ್ಲರು ಹುಷಾರುಲ್ಲರತೆ ಆನ ಹುಷಾರುಲ್ಲ. Welcome back to my channel. ಎನ್ನ ಇನಿ ಬರ್ತ್ಡೇ ಅಂಚೆ ಅಂಕಲ್ ಇನಿ ದೇವಸ್ಥಾನಗ್ ಬೈದ ನಮ್ಮ ಊರ್ದನ ದೇವಸ್ಥಾನ ಸುಬ್ರಹ್ಮಣ್ಯ ದೇವಸ್ಥಾನಗ್ ಅಂಚ ಕಾರ್ ದೆಕ್ಕರೆ ಒಂಜಲೆ ನೀರ್ ನೆತ್ತವಲಾಯ್ ತೋಡುಂಡು ತೋಡು ಅಲ್ಲೇ ತೋಡು ನಟ ಕಾರ್ ದೆಕ್ಕು ನೀರು ಸತ್ತ ದೇವಸ್ಥಾನಗ್ ಬತ್ತ ಎಂಕುಲು ದೇವಸ್ಥಾನಗ್ ಬತ್ತ ಕೈ ಮುಗಿದೆ ಒಕ್ಕ ಪೋಪ. ದೇವಸ್ಥಾನಗ್ ಪೋದು ಬತ್ತ ಇತ್ತ ಇನಿ ದಾದ ಪಂಡ ಕೋಲ ನಮ್ಮ ಜುಮಾದಿ ಸಾನದ ಅಂಚ ಮೂಲು ಒಣಸುಂಡು ದೇವಸ್ಥಾನಡ್ ಅಲ್ಪ ನಿಗಲೆ ಸಾನ ತೋಪಾವೆ ಪೋನಗ ಜುಮಾದಿ ಸಾನ ನಮ್ಮ ಗ್ರಾಮದ ಸೊ ಅಲ್ತ ಕೋಲ. ಪಾರ್ಟಿಗೆ ಕೊರ್ಪ ಪಾರ್ಟಿ ಮಲ್ಪುಗ ಪಂತೇರು ತೂವಡು ದಾದ ತುಲೆ ಪಾರ್ಟಿ ಪಾರ್ಟಿ ಮಲ್ಪುಗ ಬಂತ. ಇನಿ ಶುಕ್ರವಾರ ಅಂಚ ನಾನ್ ವೆಜ್ ಇಜ್ಜಿ ಆ ತಿನ್ಪುಜೇರಿ ಆ ತಿನ್ಪ ಸೊ ತೂಕ ಏನ ಗೆತ್ತು ಕೊರ್ಪೇರು ಗೊತ್ತು ತೂವಡ್ ನಾನು ಬಬ್ಬು ಸಾನ ತುಲೆ ನಮ್ಮ ಗ್ರಾಮದ ಪಾರ್ಟಿ ನಿಜವಾದ ಯಾನ್ ಕೊರ್ಪಿನಿ ಆಟ ಆರೆ ಕೊರ್ಪೇರಿ ಮಂತೆರಿ ಮಲ್ಲೆಜ್ಜಿ ಯಾನೆ ಕೊರ್ಪೇರಿತ್ತು ಅಲ್ಲಿಗೆ ಅದೇ ಅಂದು ಬಲ್ಲೆ ಜೋರ್ ಬಲ್ಲೆ ಕೇಳಿ ತೂಕ ಬಾಯ್ ಹಾಯ್. ಫೈನಲಿ ಎನ್ನ ಕಣನೆ ನಾನು ಡಿನ್ನರ್ಗೆ ಲೆತ್ತೇರು ಓಲ್ ಪಂಡ ಬೀಚ್ the side ಅಲ್ಪ ತೋಲೆ ಬಟ್ ಎನ್ನ ಒಂಜಿ ಏತೋ ದಿನದ ಒಂಜಿ ಆಸೆ ಇತ್ತು ಕ್ಯಾಂಡಲ್ ಲೈಟ್ ಡಿನ್ನರ್ ಮಲ್ಪೊಡು ಕಮ್ಮಿ ಬಜೆಟ್ the ಮುಲ್ಪನೆ ನಟೇನೆ ಕ್ಯಾಂಡಲ್ ಲೈಟ್ ಡಿನ್ನರ್ ಮಲ್ಪುಗ ಒಂಜಿ ಆಸೆ ಇತ್ತು ಎಂಕ್ ಇನಿ ಅವೇನ್ ಫುಲ್ಫಿಲ್ ಮಲ್ತೇರು ಫುಲ್ ಪ್ರಿಪರೇಷನ್ ಆಯ್ ಬೊಕ್ಕ ನಿಗಲೆ ಕೂಡ ಒಂಜಿ ವಿಡಿಯೋ ಮಲ್ಪ ಅವೇ ಇಂಕಲ್ಲ ಕ್ಯಾಂಡಲ್ ಲೈಟ್ ಡಿನ್ನರ್ ತಿಲ್ಲೆ ಕಮ್ಮಿ ಬಜೆಟ್ ಅಲ್ಲಿ ನನ್ನ ಮಮ್ತಿ ನೋಡು ಬೊಕ್ಕ ನಿಗಲೆಗ್ ಸೌಂಡ್ ಕೇನೊಂದುಪ್ಪು ಆಕ್ಚುಲಿ ಅವು ನೈಟ್ ಆಯ್ತು ಉಂಡು ನೈಟ್ ಎನ್ನ ಮೋನೆಲ್ಲ ಕರೆಕ್ಟ್ ಓಜಿ ನೈಟ್ ನೆತ್ತ ಸಮುದ್ರ ಐಟ್ ಉಂಡು ಐಟ್ ಇತ್ತುಂಡು ಐಟ್ ದೀತಾರೆ ಇದು ಸಮುದ್ರದ ಸೌಂಡ್ ಉಂಡತೆ ಅವು ಮಾತ್ರ ಕೇನು ನಿಗಲೆ ತೋಜುಜಿ ಕರೆಕ್ಟ್ ಅಂಚೆ ಸೈಡ್ ಲೈಟ್ ಇತ್ತನ ಮಾತ್ರ ತೋಜುನು ಇತ್ತೆ ಎಂಕುಲಲ್ಲಿ ಕ್ಯಾಂಡಲ್ ಲೈಟ್ ಡಿನ್ನರ್ ಮಲ್ತೊಂದುಲ್ಲ ಕಮ್ಮಿ ಬಜೆಟ್ ದ ಒಂದು ನೈಟ್ ಲಾಯ್ಕ ಈ ನೆತ್ತ ಸಮುದ್ರದ ಬದಿಟ್ ಕ್ಯಾಂಡಲ್ ಲೈಟ್ ಡಿನ್ನರ್ ಮಲ್ಪರೆಗ್ ಎಂಕೊಂಜಿ ಆಸೆ ಇತ್ತುಂಡು ಇನಿ ದಾದನರೆಗ್ ಒಂಜಿ ಮನಸಾಣ ಅಂದ ಫುಲ್ಫಿಲ್ ಮಲ್ತೇರು ನನ್ನ ಒಣಸ್ ಮಲ್ಪುಗ ಒಂಜಿ ವೆಜ್ ಅತೆ ಇನಿ ಯಾನ್ ನಾನ್ ವೆಜ್ ತಿನ್ಪೆ ಬಟ್ ಎಂಕ್ ಸಮ ಆಪುಜಿ ಆರೇನು ಬೂರ್ದು ಅರೇನು ಆರು ಎದುರುಡು ವೆಜ್ ತಿಂದಾಗ ಹೆಂಗ್ ನಾನ್ ವೆಜ್ ತಿಂದ್ರೆ ಎಡ್ಡೆ ಆಪುಜಿ ಯಾಕೋಸ್ಕರ ವೆಜ್ಜೆ ಬಸ್ ಹತ್ತೀನಿ ಡಾಬರ್ದು ಬಸ್ ಹತ್ತೀನಿ ಚಾಯ್ತ ನಮ್ಮ ಮಮ್ ತಿನ್ಕ ಬೊಕ್ಕ ಮಲ್ಪುಗ ವಿಡಿಯೋ. ಸೂಪರ್. ಎಂಚಾಂಡ್ ದಾಲ ಪನರೆಗುಂಡ. ಒಂಜಿ first time. First time candle light dinner. Candle light dinner. ಎಡ್ಡೆ. ಗುಲ್ಗುಲ ಉಂಡು. ಎಡ್ಡೆ ಪುಂಡತ ಪನ್ಪೇರ್ ಕುಡಾರು ಅರೆ ಗೊತ್ತುಜ್ಜಿ. ಆಕ್ಚುಲಿ ಎಂಕಲ ಫಸ್ಟೇ ಕ್ಯಾಂಡಲ್ ಲೈಟ್ ಡಿನ್ನರ್. ಎಂಕಲ್ನ ಚೀಪ್ ಆ್ಯಂಡ್ ಬೆಸ್ಟ್ ಅಲೆ. ಉಂದುಲೊಂಜಿ ಮಜಾ, ಉಂದುಲೊಂಜಿ ಮಜಾ ಬರ್ಪುಂಡಲೆ ನಮ್ಮ ಉಂತುಲೆ ಮುಲ್ಲು ತೋಜಂದ ನಿಗಲಿಗ್ ಸಮುದ್ರ ಸೌಂಡ್ ಮಾತ್ರಕ್ಕೇನು. ಇಜ್ಜ ಅಲೆ ಅಲೆ ಬರ್ಪಿನ ತೋಜುಂಡು ಚೂರು ಚೂರು ಆತೆ. ಬೊಕ ಲಾಸ್ಟ್ ಬೋಟ್ದ ಲೈಟ್ ಪೂರ ತೋಜೊಂದುಂಡು ಆತೆ. ಬೊಕ ದಾಲ ತೋಜೊಂದು ಇಜ್ಜಿ. ತಿಂದು ಪುರಾಂಡ್ ಬಂಜಾರ ತಿಂದು ಅಲೆ ಒರಿದು ನನಲ. ಆಬುಜಿ ಇಂಗೆ ಪರೆ ಅಲ್ಲೇ ಬಿರಿಯಾನಿ, ವೆಜ್ ಬಿರಿಯಾನಿ ಬೊಕ ಜೀರಾ ರೈಸ್ ಬೊಕ ದಾಲ್ ಒಂದು 65 ಲಾಯ್ಕೊಂಡು ಸೋನು ಏನ ಸೋನು ಅತ್ತೆ ಸೋನ್ ಸೋನ್ ಡಾಬಾ. ಡಾಬಾ. ಸೋನ್ ಡಾಬಾದ ಸೂಪರ್ ಆಪುಂಡು ಸೋನ್ ಡಾಬಾದ ಐಟಮ್ ಪೂರ. ಅಂಚ ವಣಸ್ ಪೂರ ಮಲ್ತ. ಎಂಕ್ ಮಾತ್ರ ಬಾರಿ ಖುಷಿ ಆಂಡು ಕ್ಯಾಂಡಲ್ ಲೈಟ್ ಡಿನ್ನರ್. Thanks ಅವೆ. ಹಲೋ. Okay, welcome. ಅರೆಗ್ಲ ಖುಷಿ ಆಂಡಿಗೆ. ಅರೆಗ್ ಐತ ಒಂದೇ ಗೊತ್ತು ಜಗಲಿಗೆ ಪೂರ ಸರ್ಪ್ರೈಸ್ ಪೂರ ಕೊರಡು ಒಂದು ಗೊತ್ತೇ ಇಜ್ಜಿ. ಕೆಲವು ಕಣನಲ್ಲು ರಡ್ಡ್ ಟೈಪ್ ಉಪ್ಪೇರು. ಒಂಜಿ ಅಗಲೆಗ್ ಸರ್ಪ್ರೈಸ್ ಪೂರ ಕೊರಡು ಒಂದು ಗೊತ್ತಿಪ್ಪುಂಡು. ಸರ್ಪ್ರೈಸ್ ಬುಡೆದಿನಗಲೆಗ್ ಸರ್ಪ್ರೈಸ್ ಸರ್ಪ್ರೈಸ್ ಕೊರ್ರೆ ಪೂರ ಇಷ್ಟ. ಕೆಲವರಿಗೆ ದಾಲ ಗೊತ್ತೇ ಪೂಜೆ ಐತ ಬಗ್ಗೆ. ಎನ್ನ ಕಣನೆ ಸೆಕೆಂಡ್ the ದಾಲ ಗೊತ್ತಿಜ್ಜಿ ಪಂಡ ಮಾತ್ರ ಅಗಲಿಗೆ ಏನು ಅಲ್ಪೊಡು ಗೊತ್ತಿಲ್ಲ ಎಂತ ಅಗಲು ಕೊರ್ಪುಜೆರ್. ಅಂಚದು ನಮ್ಮನೆ ನಮ್ಮನೆ ಕೇಂದ್ ಗೆತ ನೋಡು ದಾಲ ಆಪುಜಿ ನಮ್ಮನೆ ಕಣನಾಗುಲತೆ. ಅಂಚ ಒಂಜಿ ಎನ್ನ ಬರ್ತ್ಡೇ ಒಂಜಿ ಸಿಂಪಲ್ಡ್ ಬೊಕ ಗಮ್ಮತ್ಡ್ ಆಂಡ್. ಸೊ ಎನ್ನ ಚಾನಲ್ ಏರ್ ಪೂರ ಸಬ್ಸ್ಕ್ರೈಬ್ ಆತುಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ, ಎಂಕ್ ಸಪೋರ್ಟ್ ಮನ್ಪುಲೆವೆ. ಬಾಯ್.